ಬಾಂಧವಲೆಗ್ಲ ನಮಸ್ತೆ. ಯಾನು ಅಶ್ವಿನಿ ಆರ್ ಶೆಟ್ಟಿ. ಇನಿ ನಮ್ಮ ಮಂಗಳೂರು ಉಡುಪಿ ಸ್ಟೈಲ್ಡ್ ಮೆಂತದ ದೋಸೆನು ಎಂಚ ಮಲ್ಪುನೊಂದು ತೂಕನಮ ನಿಗಲ್ ಟ್ರೈ ಮಲ್ಪ್ಲೆ ನಿಗಲಿಗೆ ಇಷ್ಟ ಆಪುಣೊಂದು ಎನ್ನದೆ ಈ ರೆಸಿಪಿ ಅಥವಾ ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪ್ಲೆ, ನಿಗಲ ಫ್ರೆಂಡ್ಸ್ ನಗಲೆಡ ಫ್ಯಾಮಿಲಿಡ ಸಬ್ಸ್ಕ್ರೈಬ್ ಮಲ್ಪರೆ ಪನ್ಲೆ. ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ತರಡ ಯಾನು ವಿಡಿಯೋನು ಅಪ್ಲೋಡ್ ಮಲ್ತಿ ಕೂಡಲೇ ನಿಗಲಿಗೆ ನೋಟಿಫಿಕೇಶನ್ ಬರ್ಕೊಂಡು ಎಂಕ್ ಸಪೋರ್ಟ್ ಮಲ್ತೊಂದು ಉಪ್ಪುನ ಮಾತಗಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಆರೋಗ್ಯಕರವಾಯಿನ ಮೆಂತೆದ ದೋಸೆನು ಎಂಕಲು ಎಂಚ ಮಲ್ಪೊನೊಂದು ತೂಕ ಐಕ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡು ತೋಜಾವೊಂದುಲ್ಲೆ ಫ್ರೆಂಡ್ಸ್. ಐಕ್ ಅದು ಒಂಜರೆ ಲೋಟದ ದೋಸೆದ ಅರಿನು ರಿನ್ಸ್ ಮಲ್ತದು 4 ಗಂಟೆ ನೆನೆತದೀತೆ. ಒಂದು ಮೆಂತೆ ಕಾಳು ಒಂದೆಲ್ಲ ಅಂಚನೆ ನೆನೆತದೀತೆ ಯಾನ 5 ಗಂಟೆ. ಒಂದು ಉರ್ದ ಬೇಳೆ 5 ಸ್ಪೂನ್ ದಾತು ಉರ್ದ ಬೇಳೆನು 5 ಗಂಟೆ ದಾತು ನೆನೆತದೀತೆ. ಒಂದೇನು ಇತ್ತೆ ಅರಿ ಬೊಕ್ಕ ಉರ್ದ ಬೇಳೆದ ನೀರನ್ನು ಡ್ರೈನ್ ಮಲ್ಪುಗ ಅರ್ಪುಗ ತುಲೆ ಅವೇನು ಒಟ್ಟಿಗೆ ಒಂಜೇ ಬೌಲಿಗೆ ಆ್ಯಡ್ ಮಲ್ತೊಂದುಲ್ಲೆ ಉರ್ದ ಬೇಳೆಲ ಅರಿನ್ಲ. ಮೆಂತೆನು ಮಾತ್ರ ನೆನೆತದೀತಿನ ನೀರನ್ನು ದೆಪ್ಪುಜ್ಜಿ ನೀರು ಸಮೇತ ಆ್ಯಡ್ ಮಲ್ತೊಂದುಲ್ಲೆ ಒಂಜೇ ಬೌಲಿಗೆ ಪಾಡ್ದು ಒಟ್ಟಿಗೆ ಕಡೇರೆ ಪಾಡ್ಗ ತುಲೆ ಒಂಜಿ ಮಲ್ಲ ಬೌಲು ದಾತು ತಾರಾಯಿ ಉಂಡು ಒಂಜರೆ ಗಡಿ ತಾರಾಯಿ ಪಾಡ್ದೆ ಯಾನು. ರುಚಿಕ ಬೋಡಾಯಿನಾತು ಬೆಲ್ಲ ಒಂಜಿ ಬೌಲುಂಡು. ಒಂತೆ ತೀಪೆ ನನ್ನಲ್ಲ ಬೋಡು ಪನ್ಪಿನಾಗಲು ಒಂತೆ ಹೆಚ್ಚಿಗೆ ಪಾಡೋಲಿ ಅತ್ತು ಕಡಮೆಲ ಮಲ್ತೊನ್ನೊಲಿ. ಬೆಲ್ಲನು ಗ್ರೇಟ್ ಮಲ್ತು ಪಾಡ್ದೇವಂತೆ ತುಲೆ ಒಂದೇನಿತ್ತೆನು ಗ್ರೈಂಡರ್ಗೆ ಕಡೇರೆ ಪಾಡಿಯೇ ಗ್ರೈಂಡರಡೆ ಕಡೆ ಒನ್ಲೆ ಮಿಕ್ಸಿ ಆತ ಎಡ್ಡೆ ಪುಜಿ ಮಿಕ್ಸಿಡು. ಎಸ್ ಒಂದು ಬ್ಯಾಟರ್ ರೆಡಿ ಆಂಡಿತ್ತೆ ತುಲೆ ಐಕ ರುಚಿಕ ಬೋಡಾಯಿನಾತು ಉಪ್ಪು ಪಾಡ್ದು ಯಾನು ಕೈತ ಹೆಲ್ಪ್ ಹಿಡ್ದೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಅವೇನು. ಎಸ್ ಕರೆಕ್ಟ್ ಆದ ಮಿಕ್ಸ್ ಆದು ನಮ್ಮ ಒಂದೇನು ಮುಚ್ಚುದು ಸುಮಾರು 2 ಗಂಟೆದಾದ ಟೈಮ್ ದೀವೋಡು ಫರ್ಮೆಂಟ್ ಆಪುಂಡು ಬ್ಯಾಟರ್. ಸೊ ರಾತ್ರಿ ಕಡೆದಿಂದ ಮನದಾನಿ ಕಾಂಡೆಗೆ ದೋಸೆ ಮಲ್ಪರೆ ರೆಡಿ ಆಪುಂಡು. ಮುಚ್ಚಳ ಮುಚ್ಚುದು ದೀಯನ ತುಲೆ ಮನದಾನಿ ಒಂತೆ ಬ್ಯಾಟರ್ ದಪ್ಪಲ ಅದು ಉಪ್ಪುಂಡು ಅದಾಗ ಎಂಕಲು ಕನ್ಸಿಸ್ಟೆನ್ಸಿ ಅಡ್ಜಸ್ಟ್ ಮಲ್ಪರೆಗೆ ನೀರು ಪಾಡೋನ್ನೊಲಿ ಏತು ಬೋಡಾತ ನೀರು ಪಾಡ್ಲೆ ಯಾನು ಒಂಜಿ ಲೋಟದಾತ ನೀರು ಪಾಡ್ದು ಮಿಕ್ಸ್ ಮಲ್ದೆ ಪಂಡ ಉರ್ದು ಮೆಂತೆ ಪಾಡ್ನೈಟ್ ಹಸ್ರದು ಒಂತೆ ದಪ್ಪ ಬರ್ಪುಂಡು ಬ್ಯಾಟರ್ ಆತೆ. ಇತ್ತೆ ತುಲೆ ಒಂದು ಎಂಕಲ್ ಆಪ ದೋಸೆ ಮಲ್ಪುನ ತವ ಐಟ್ ಎಂಚ ಮಲ್ಪುನೊಂದು ತೋಜಾವೆ ಯಾನು ಒಂಜಿ ಕೈಲ್ದಾತು ಬಂದನು ಪಾಡ್ದು ತವನೆ ತಿರ್ಗಾರೆಗೆ ತುಲೆ ಒಂದು ಬಂಗ ಆಪುಂಡು ಒನ್ಪಿನಗಲು ನಮ್ಮ ನಾರ್ಮಲ್ ಚಪಾತಿ ದೋಸೆ ತವಟ್ಲ ಮಲ್ತೊನ್ನೊಲಿ ಒಂದೊಂದು ಡಿಫ್ರೆಂಟ್ ಆದ ಉಪ್ಪುಂಡು ಆತೆ ದೋಸೆ. ಎಸ್ ಇಂಚ ಸ್ಪ್ರೆಡ್ ಮಲ್ತದು ಮುಚ್ಚಳನು ಮುಚ್ಚುದು 3 ಮಿನಿಟ್ ಎಂಕಲು 2 ಮಿನಿಟ್ ಬೋರ್ಡ್ ಆಪುಂಡು ಬೇಯರೆ ಲೋ ಫ್ಲೇಮಡ್ ಒಂದೇನು ಕಾಯಾಗ. ಎಸ್ ತುಲೆ ಸೈಡ್ ಮಾತ ಒಂಚೂರು ಕ್ರಂಚಿನೆಸ್ ಬೈದಂಡು ಮೆತ್ತಡು ಫ್ಲಫಿ ಅದು ಸಾಫ್ಟ್ ಉಂಡು ದೋಸೆ. ಎಸ್ ಪರ್ಫೆಕ್ಟ್ ಕಲರ್ ತುಲೆ ಒಂದೇನು ನಾನು ಎಂಕಲು ತುಪ್ಪದೊಟ್ಟು ಟೇಸ್ಟ್ ಮಲ್ತೊಂಡ ಅಂಡು ನೆಕ್ಕದಾಲ ಸೈಡ್ ಡಿಶ್ ದಾಲ ಬೋರ್ಡ್ ಅಂದಿಜ್ಜಿ. ಎಸ್ ತುಪ್ಪ ಬೆಣ್ಣೆ ಬೊಲ್ನೆ ಪನ್ಪೆರತೆ ಅವಲ ಮಸ್ತ್ ಎಡ್ಡೆ ಆಪುಂಡು ನಿಗಲು ಇನಿಯೇ ಮಲ್ಪ್ಲೆ ಎಂಚ ಆಂಡು ಪಂಡದು ಎಂಕ್ ತೆರಿಪಾಲೆ ಎನ್ನ ಚಾನಲನ್ನು ಆಯಿನಾತ್ ಶೇರ್ ಮಲ್ಪ್ಲೆ ಫ್ರೆಂಡ್ಸ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.